ಹಾಯ್ ನಮಸ್ತೆ ಮಾತೆರೆಗ್ಲ ಇನ್ನು ಐತಾರ ನಮ್ಮ ಕಾಂಡೆನೆ ಇನಿ ಪೋತ ಬೇಗ ಒಂಜಿ ಇಂಪಾರ್ಟೆಂಟ್ ಪಾಯರ್ ಎತ್ತಂಡು ಅಂಚ ಪಿರ ಬನ್ನಾಗ ನಮ್ಮ ಪೋದು ಪಿರ ಬನ್ನಾಗ ಆನ್ ದಿ ವೇಟ್ ನಮ್ಮ ಡಿಮಾರ್ಟ್ ಪೋಯ ಎಂಕೊಂತೆ ಥಿಂಗ್ಸ್ ಬೋರ್ಡ್ ಇತ್ತಂಡು ಮುರಾಂಡಿಡ್ ದಿಂಚಿ ನಿಕಲ್ಡ ಪಂದಿತ್ತೆ ಅಂಚ ಕೆಲವು ಎಂಕ್ ಬೋರ್ಡ್ ಏನು ಇಂಪಾರ್ಟೆಂಟ್ ಥಿಂಗ್ಸ್ನು ದತ್ತೊಂದು ಬರ್ಕಂದು ಪೂರ ಗ್ರೋಸರಿ ಪರ್ಚೇಸ್ ಮಲ್ಪಲಕ್ಕೆ ಇಜ್ಜಾನ್ ಲಿಸ್ಟ್ಲ ಮಲ್ದಿಜಿ ಬೊಕ ಬೋರ್ಡ್ ಆಯ್ನೈತೆ ಎಂಕ್ ಮೇಯ್ನ್ ಅವು ಬೋರ್ಡ್ ಅವೇನು ಕನಕ ಬಂದು ಡಿಮಾರ್ಟ್ ಬೈದ ಬೊಕ ಡಿಮಾರ್ಟ್ ಪೋಪುನಲ ಕನ್ಫರ್ಮ್ ಇಜ್ಜಾಂಡು ಎಂಕ್ಲು ವಾ ಟೈಮ್ಡ್ ಪಿರವರ್ ಪಂದ್ಲ ಗೊತ್ತಿಜ್ಜಾಂಡು ಬೊಕಂದು ಆನ್ ದ ವೇ ಆಯ್ನಟ್ಟು ಸಡನ್ ಫ್ಲಾಶ್ ಆಂಡ್ ಡಿಮಾರ್ಟ್ ಪೋಯಿಂದು ಎಂಕ್ ಬೋರ್ಡ್ ಆಯ್ನ ಥಿಂಗ್ಸನ್ ಪೂರ ಬೇಗ ದೆತ್ತಾಂಡು ಒಂಜಿ ರಡ್ಡ್ ಸ್ಟಾಫ್ ನಕ್ಲೆಂಗ್ ಮಸ್ತ್ ಹೆಲ್ಪ್ ಮಲ್ತೇರು ಪಂಡ ಒಂಜೆ ಕಡೆಟ್ ತೋಜ್ಪದ್ ಯಾನ್ ಒಂಜೇನು ಬಾರಿ ನಾಡೊಂದಿತ್ತೆ ವಾಲ್ನಟ್ಸ್ ಅವೆಂಕ್ ಲಾಸ್ಟ್ ಟೈಮ್ ಬನ್ನಾಲ ಮೂಲ್ ತಿಕ್ಕದಿಜ್ಜಾಂಡ್ ಬೊಕ ಯಾನ್ ಬೀಸ್ ರೋಡ್ ಹೊಡ್ದು ಕಂತೀನಿ ಕಂಪೇರ್ ಮಂತನ ಮಸ್ತ್ ಡಿಫ್ರೆನ್ಸ್ ಉಂಡೆ ಅನಿಕ್ಲೆಗ್ ಅವು ಯಾವ್ದಾದ ಮಾತದ ತೊಂಡೆ ಪಂದ್ ತೋಜನಾಗ ಇಟ್ಟು ತೋಜಾವೆ ಅಂಚ ರಡ್ಡ್ ಸ್ಟಾಫ್ಸ್ ಅಕ್ಲೆನ ವೀವರ್ಸ್ಗೆ ಅಂಚ ಎಂಡನ ಪಾತಿರೋಂದು ಹೆಂಗೆ ಹೆಲ್ಪ್ ಮಲ್ತೇರು ಮಸ್ತ್ ಪರ್ಚೇಸ್ ಮಲ್ಪನಾಗ ಅವು ಪೂರ ಬೇಗ ಅಂಡ್ ಮೊಕಲ ಸಾಫ್ಟ್ ಡ್ರಿಂಕ್ಸೇ ಆ್ಯಕ್ಚುಲಿ ಸಾಫ್ಟ್ ಡ್ರಿಂಕ್ಸ್ ದತ್ತೊಂದು ಬಾರಿ ಕಮ್ಮಿ ನಮ್ಮ ಕನಪುಜ ಅಪ್ರೂಪಗೊರ ಇನಿದಾದ ನಾವು ಆಫರ್ ಲಕ ಇತ್ತಂಡು ಮಲ್ಲ ಮಲ್ಲ ಬಾಟ್ಲು ಬಾರಿ ಕಮ್ಮಿ ಇಡಿತ್ತಂಡು ಅಂಚೆ ಎಂಕಲ್ ಒಂಜಿ ದತ್ತೊಂದು ಅಂದಾಂಡು ಯಾನ ಐಟ್ಲ ಪನೊಂದುಲೆ ಜೀರಾ ಒಂದು ಮೊಕುಲು ಜೀರಾ ಬೊರ್ಚಿಂದು ಪನೊಂದುಲೆ ಪಂಡ ಸ್ಪ್ರೈಟ್ ಇಜ್ಜಾಂಡು 7 ಅಪ್ ಇತ್ತಿನ ಈಗ ಜೀರಾ ಬೊರ್ಚಿ ಪನೊಂದು ಇತ್ತೇರು ಜೀರಾ ಪಂಡ ಅವು ಬಿಂದು ಅವು ಕಂತನಲ್ಲ ನಮ್ಮ ಜಾಸ್ತಿ ಅವೇನು ಕನಪುನಿ ಇಂದೇನು ಕನಪುಜ ಅಂಚ ಬೊಕ್ಕ ಒಂಜಿ ಡ್ರಿಂಕ್ ಎಲ್ಲ ಪಾಡ್ಯ ಲಾಸ್ಟ್ ಬನ್ನಾಗ ಮೂಲ ಒಂಜಿ ಐಸ್ ಕ್ರೀಮ್ ಒಂಜಿ ತಿಂದಿಜಿಂಡ ದಾದನ ಶಾಪಿಂಗ್ ಕಂಪ್ಲೀಟ್ ಆಪಿ ಒಂಜಿ ಐಸ್ ಕ್ರೀಮ್ಲ ಪತ್ತೊಂಬತ್ತೆ ನಮ್ಮ ಟ್ರೋಲಿ ಆಗ್ತಾವು ಇನ್ನು ಚೀಲದ ಕಾಸು ರೂಪಾಯಿ ಇನ್ನು ಚೀಲ ತಂದಿಜಿ ಕಾಸು ಕೊಡ್ದಿಂಚೇನೆ ಪೂರ ರಡ್ಡ್ ಪ್ಲಾಸ್ಟಿಕ್ ಇತ್ತುಂಡು ನಂಜುಂಡು ರಡ್ಡ್ ಪ್ಲಾಸ್ಟಿಕ್ ಇತ್ತುಂಡು ರಡ್ಡ್ ಪ್ಲಾಸ್ಟಿಕ್ ಇಡು ಬೊಕ್ಕ ಒಂದು ರಡ್ಡ್ ಪ್ಲಾಸ್ಟಿಕ್ ಬೊಕ್ಕ ಪೂರ ಇಂಚೆನೆ ಡಿಕ್ಕಿಡು ಬಾಡೊಂದು ಹತ್ತೀನಿ ಸೀಟುಡು ಬಾಡೊಂದು ಒಂಜಿ ಚಾಪರ್ರೆ ಎಂಕ್ಲ ಸಾಲಿ ಅನ್ಲ ಚಾಪರ್ರೆ ಮಗ್ದು ಕಂದ ಇನ್ನನ ಪುದರ್ ಇತ್ತನ್ನಕ್ಕೆ ಕುಲ್ಲಾಡು ಇದು ಕ್ಯೂಟ್ ಉಂಡತ ಚಾಂಡ್ ಐತೊಟ್ಟಿಗೆ ಎನ್ನೊಂಜಿ ಮೋಸ್ಟ್ ಫೇವ್ರೇಟ್ ಒಂಜಿ ಮೆಮೊರೇಬಲ್ ಬಿಸ್ಕಿಟ್ ಪನಲ್ಲಿ ನೆತ್ತ ಪಂತೆನಿಕ್ಲೆ ಸ್ಟೋರಿ ದುಂಬೆ ವ್ಲಾಗ್ಡ್ ಅಂಚ ಲಿಟಲ್ ಹಾರ್ಟ್ ಬಿಸ್ಕಿಟ್ ದೊಟ್ಟಿಗೆ ಒಂಜಿ ಚಾ ಪರ್ಕಂದು ಇನ್ನೊಂಜಿ ಸ್ಪೆಷಲ್ ಡಿನ್ನರ್ ಮಲ್ಪೊಡೊಂದು ಸಾಲ್ಯನೆಗ್ಲ ಆಯುಷಗ್ಲ ಬಾರಿ ಮನಸಾದಿತ್ತು ಕಾಂಡೆಂಚಿ ಪನೊಂದಿತ್ತೇರು ಬಿರಿಯಾನಿ ಮನ್ಪುಗ ಟಿಕ್ಕ ಮನ್ಪುಗ ಅಂದು ಬೊಕ ಉಪ್ಪಿರ ಬನ್ನಾಗ ಲಾಸ್ಟ್ಗ್ ಟಿಕ್ಕಲ ಬಿರಿಯಾನಿಲ ಪೋದು ಗೀ ರೈಸ್ಲ ಚಿಕನ್ ಗ್ರೀನ್ ಕರಿಲ ಅಂದಾಂಡ್ ಅರ್ಧಕ್ಕ ಕೂಡ ಕಬಾಬ್ ಮಲ್ಪೊಡು ಅಂಚೆ ಸಪ್ರೇಟ್ ಮಂತೀತೆ ಕಬಾಬ್ ಎಂಕ್ ಡೌಟ್ ದಾಯಪಂಡ ಐಕ್ ಮೇಯ್ನ್ ಪೋಡ ಐನ ಕಾರ್ನ್ಫ್ಲವರ್ ಮೈದ ದಾಲ ಇಜ್ಜಿ ಯಾನ್ ಗ್ರೋಸರಿಯಿಂದ ಲಿಸ್ಟ್ ಮಂತದ ಪೋತನ ಪೂರ ನೆನಪತ್ತ ಅವು ಅವೇ ಸೆಕ್ಷನ್ಗೆ ಪೋನಾಗ ನಮಕ್ ಅವು ಮಾತ್ರ ನೆನಪಾಪು ಉದ್ದೋಗು ಪೂರಾ ಕಡೆಗೆ ಪೋಯಾಡ್ ನಮಕ್ ಒಂಜೊಂಜಿ ತೋಜಿನ ನೆನಪಾಪು ಅಂಚ ಕಾರ್ನ್ಫ್ಲವರ್ ಮೈದ ಪೂರ ಬೈದು ಎಂಕಾಯ್ತ ಮಂಡೆಡಿಜ್ಜವು ಪೂರ ಯಾನು ಅವು ಎಂಕ್ ಮೇಯ್ನ್ ಬೋಡಿತ್ತಂದಿಲ್ಲ ಐತ ಮಾತ್ರ ಮಂಡೆಡಿತ್ತೆ ಐಕ್ಲ ಕಾರ್ನ್ಫ್ಲವರ್ ಮೈದ ಇಜ್ಜಿನಲ್ಲಿ ಒಂಜಿ ಆಪ್ಷನ್ ಇತ್ತು ಬಟ್ ಎಂಕ್ ಅವು ಲೇಟ್ ಆಂಡ್ ಫ್ಲ್ಯಾಶ್ ಆನಾಗ ಲೇಟ್ ಆಂಡ್ ಅವ ಹಿಡ್ದು ನಮ್ಮ ಚಾಪರ್ನಾಗೆ ನಾವಿಗೆ ರೆಡಿ ಮಂದೋಡು ಅಪ್ಪ ಗಂಡ ಸರಿ ಆಯ್ತು ಬೊಕ ಆ್ಯನ್ ಕಬಾಬ್ ಇದೈದ ಕಬಾಬ್ ಪೊಡಿ ಪಾರ್ದು ಕಬಾಬ್ ಮಲ್ಪ ಬಾರಿ ಕಮ್ಮಿ ಒಂತೆ ಮುಗಾಲುಂಡು ತೆಡಿಲು ಬರ್ಪುಲಕೊಂಡು ಅಂಚ ಕೋಡೆಲ ಕರೆಂಟ್ ಪೋತುಂಡು ಅಂಚ ಇಂಗ್ಲ ಜೋರು ತೆಡಿಲು ಬತ್ತನ ಕರೆಂಟ್ ಪೋಂಡ ಬೊಕ್ಕ ದಾಲ್ ಇಜ್ಜಂದಿಲಕ ಅವೈಕ್ ಸುರು ಒಂಚ ಐಕ್ ಬೋಡೈನ ಮಸಾಲ ಪೇಸ್ಟ್ ಮಲ್ತೀಕ ಬಂದು ಬೊಕ್ಕ ಬಾಕಿದ ಬೇಲೆ ಮಲ್ಪುಗ ಬಂದು ಗ್ರೀನ್ ಮಸಾಲಾಗ ಗ್ರೈಂಡ್ ಮಲ್ತಾಂಡ ಅರೆಪು ರೆಡಿ ಆಂಡ್ ಅಂಚನೆ ಮ್ಯಾರಿನೇಟ್ ಮಂತಿತ್ತು ಒಂತೆ ಕೋರಿ ದೀತೆ ಮೊಕ್ಕ ಅವರ ಗ್ರೀನ್ ಕಬಾಬು ಅವರ ಕಬಾಬ್ ಒಂದು ಪನೊಂದುಲ್ಲೆರು ಅವು ಒಂದು ನಲ್ಲ ಡಿಸೈಡ್ ಆಯ್ತು ಅವು ಅಣ್ಣಂಜಿ ಕಬಾಬ್ ಆವುಡು ತಾನೆ ಅವನಿಗೆ ಬಾಕಿ ಇತ್ತು ನೋಡು ವೈರಲ್ ಮಲ್ಪೇರೆ ಅಂದಿಜಿ ನಾನು ಅಟಿಲ್ಡ್ ಬಿಸಿ ಆಯ ಈ ಕಾರ್ ಅಡಿತದು ರಫಿ ನಿಜ ಸುಳ್ಳತ್ತು ಕಬಾಬ್ ಅಂಡಿ Enya.
ಕಬಾಬ್ ಉಂಟು. ಗೀ ರೈಸ್ ರೆಡಿ ಆಗ್ತದೆ. ಇಂದೆಂಚಿನಿ ಗ್ರೀನ್ ಕರಿ ರೆಡಿ ಆಗ್ತದೆ. ಸಲಾಡ್ ಉಂಡು ಮುಲ್ಪ, ಬಟ್ಟಲುಂಡು, ಕಬಾಬ್ ಉಂಡಿ ಮಲ್ತಿನಾರ್ ಮೇರೆ ಕುಕ್ಕರ್ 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 ಕಬಾಬ್ ಅತ್ತ ಇದು ಸ್ಪೆಷಲ್ ಕಬಾಬ್. ನಿಂಚನೆ ದೆಪ್ಪುನು ತಿನ್ಪುನು ನಿಂದ ಬಗ್ಗೆ ಇಂಚಿನ ಬಂಡಿ ಎಂಜಿನ ಬಂಡಾರು ಡಿಮಾರ್ಟ್ಗೆ ಪೋಯಿನಿಗೆ ಸಾಮಾನು ಪೋಯಿನತ್ತೆ ನೆಂಕ್ ಬೋಡ ಏನನೆ ಕನ್ನರೆ ಪೋಯಿ ಅಂಡಲ ಅಟ್ಲದೊನೆ ಬೋಡ ಏನ ಕನೆ ದೊಡ್ಡದ ಪರ್ಸನಲ್ ಇರ್ತ ಐತ ಕಬಾಬ್ ಉಂಡಿಗೆ ಎಣ್ಣೆ ಅವೇ ಅನ್ ಪಣ್ಣಿ ದಾದಾ ಎಕಡೆ ದಾದಾ ಕಾರ್ನ್ ಫ್ಲವರ್ ನಿಜ್ಜ ಮೈದಾಲೆ ಅವಿರ್ನ ಮೆಸ್ಟಿಗೆ ಎಂಕ ಮೇನ್ ಬೋಡ್ತಿ ನಾವು ಕಬಾಬ್ ಯಾನು ಕಬಾಬ್ ಪೊಡಿ ಕಂತದೆ ಪಲ ಮನ್ಪುಜಿ ಆನೆ ಕಬಾಬ್ ರೆಡಿ ಮನ್ಪು ಮಲ್ಪ್ಲೆ ಯಾನಿ ಗ್ರೀನ್ ಕಬಾಬ್ ಮಲ್ಪು ಮಲ್ಪ್ಲೆ ನನ್ನ ಐಜಿ ಲೇಟ್ ಅಣ್ಣ ಆತದ ಮಲ್ಲ ಪೀಸ್ ಏ ಪಾಪ್ರ ದಾಲ ಆಫೀಸ್ ಮಲ್ಪ್ಲೆ ಪಕ್ಕ ಒರಂಬಾರಿ ಉಂಡ ಉಂಡಾನ ಬೇಗ ಒಂಜಿ 2 ಪೀಸ್ ಮಲ್ಪ್ಲೆ ನಿಂಗೆ ವಡಾ ಪಾವ್ ಕಂದದಿ ಎಲ್ಲ ಮನ್ಪುಗ ಗೀ ರೈಸ್ ರೆಡಿ ಆತುಂಡು. ಯಾನಿ ಗೀ ರೈಸ್ಲ ನಮ್ಮ ಫಂಕ್ಷನ್ ಪೂರ ಮನ್ಪೆರೆ ದಮ್ಮುಡು ಆ ಟೈಪುಡು ಗೀ ರೈಸ್ ಮಲ್ದಿನಿ. ದಮ್ ಮಲ್ತದು ಬಾರಿ ಶೋಕ ಆತನ ಪಂಡ ಟೇಸ್ಟ್ ನನ್ನ ತೋಡು ಬಟ್ ಪರಿಮಳ ಆತೊಂಜಿ ಘಮ ಘಮ ಬರೋದು ಅಂಚೆನೆ ಗ್ರೀನ್ ಕರಿಲ ಸೂಪರ್ ಆತನು. ಯಾನ್ ಗ್ರೀನ್ ತುಯ್ಯರೆ ಪೋಂಡದಲ್ಲ ಮಲ್ಲ ಬೇಲೆ ಜಾಂಡಲ ನಮಕೊರ ದಾದನ ಮಲ್ಪೆರು ದಸಿನ ಅದನ ಔಟ್ ಸೈಡ್ ದನೆ ತಿನ್ರೆ ನಮಕೊಂಜಿ ಆಸೆ ಆಪುಂಡು. ರಪಕ್ಕ ಆಪುಂಡು ಇನ್ನಿಯನ್ನ ಸತ್ಯ ಪನ್ಪು ಇನ್ನಿಯನ್ನ ಆಟಿಲ್ ಭಾರಿ ಬೇಗ ಒಂಜರೆ ಗಂಟೆಲ ಆತುಜಿಂದ ಆಪುಂಡು ಎಂಕ ಆಟಿಲ್ ಶುರು ಮಂತದು. ಗೀ ರೈಸ್ ಚಿಕನ್ ಗ್ರೀನ್ ಲಂಚೆನ್ ಭಾರಿ ಈಸಿಟ್ ರಪ್ಪ ಮಲ್ದಿನಿ ಅನ್ನೊಂದು ಪೊದ್ಪೆರೆ ಅವು ಮಲ್ಪೆರೆ ಪೂರ ಪೋತುಜಿ ರಪಕ್ಕೊಂಜಿ ಪಜ್ಜಿ ಸಾಮಾನು ಪಾರ್ದೆ ಮಲ್ದಿನಿ. ಸೂಪರ್ ಒಂಜಿ ಡಿನ್ನರ್ ಆಂಡ್ ತಾನೇ ಬರ್ಪುಜೇರೆ ಏರ್ಲ ಈಗ ನನಗೆ ಕಮ್ಮಣ ಹಾಕುಜ ಮುಂಕುಗು ಈತೊಂಜಿ ಸೂಪರ್ ಆಯ್ನ ಅಂದುರಾಡಿ ಮಲ್ದೆ ಹೊರದ ಪೂರ ಟೇಸ್ಟ್ ತೂದಾಂಡಿ ಅನ್ಕೋನಕ ಗಮ್ಮತ್ತ ತಾನೆ ಅಜೇ ಗುಚ್ಚು ಯಾನ್ಲ ಗಮ್ಮತ್ ಮಂತೀನಿ ಐತಾರತೆ ಐಕ್ ಉನ್ನ ಸ್ಪೆಷಲ್ ಕಾಂಬೋ ರೆಸಿಪಿ. ಓ ಗೀ ರೈಸ್ ಮತ್ತು ಪಚ್ಚೆ ಗ್ರೀನ್ ಗಜ್ಜು ಒಳ್ಳೆ ಸೇರ್ತಾರೆ ಈಗ ಊಟ. ತುಂಬ ದಿವಸ ಆಯ್ತು ನಾವು ಗೀ ರೈಸ್ ಬಿರಿಯಾನಿ ಮಾಡದೆ. ಅಂದ ಮುರಾಣಿ ಹೋಲ ತಿಂದತೆ ಹೋಯ್ ನಾವು ಅದು ಹೊರಗಡೆ ಅಲ್ಲ, ನಾವು ಮನೆಯಲ್ಲಿ ಮಾಡಲಿಲ್ಲ ಅಲ್ಲ. ಎಲ್ಲರೂ ಊಟ ಮಾಡಿ ಎಲ್ಲರೂ ಬಿರಿಯಾನಿ, ಗೀ ರೈಸ್ ಮತ್ತು ಗ್ರೀನ್ ಕರಿ ಕಂಚೆರೆ ತೆಕ್ಕರೆ ತಂದು ಕ್ಯಾರೆಟ್ ಬೊಕ್ಕ ತೆಕ್ಕರೆ ತುಂಡು ಗೀ ರೈಸ್ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ತೆಕ್ಕರೆ ತುಂಡು ಸಂಪ ಹೊಡೆತ ಉಷ್ಣ ಕ್ಯಾರೆಟ್ ಸಂಪ ಅತ್ತ ತೆಕ್ಕರೆ ಮಾತ್ರ ಅದರ ಹೊಡಿಯದಿಪ್ಪ ಹೌದು ಆಯ್ಕೊಂಡ ಒಂದು ಹೆವಿ ಚಿಕನ್ ಪೂರ ಇದಕ್ಕೆ ರಾ ವೆಜಿಟೇಬಲ್ಸ್ ಉಂಡತೆ ಆಯ್ತು ಒಂದು ಉಪ್ಪುಂಡು ಜೀರ್ಣ ಮಲ್ಪು ಅಂಶ ಓವೇನು ಇರ್ನ ಚಿಕನ್ ಬಗ್ಗೆ ಗೀ ರೈಸ್ ಗೀ ಪೂರ ಪಾಡ್ನ ಹೆವಿ ರಾತ್ರಿ ಹೆವಿ ಡಿನ್ನರ್ ಮನ್ಕರೆ ಬರಲಿ ಕರಾವುಜಿ ರಾತ್ರಿ ಬೇಗ ಆಜ ರೇಲೆತು ಅಂಚಲ ಹೆವಿ ಚಿಕನ್ ಪೂರ ಮನ್ಕನಾಡ ಇಂಚ ಸಲಾಡ್ ವೆಜ್ ರಾ ವೆಜಿಟೇಬಲ್ಸ್ ಗೀ ರೈಸ್ ಮಲ್ಪಾದೆ ಒಕ್ಕಡ ಪಿದಾಯಿಲ ತಿಂತುಜಿ ಓಲು ಮುರಣಂಜಿ ದಿನ ಎತ್ತು ಕೊರಿಯರೆ ಏಪನ ಅಂಗಡಿ ಪೂಜೆದ ಇಜ್ಜಿ ಮಿಡಿಲ ಬಂದರೆ ಪಿದಾಯಿ ಹೋಯಿ ಎತ್ತು ಬಂತಿನ ಇಜ್ಜಿ ನಾನು ಬರ್ಚು ಪಿದಾಯಿ ಬರ್ಚು ಉಲಯ ಮಲ್ಪು ಬೇರೆ ಬಂತೆ ಎತ್ತು ಬಂತಿನ ಇಜ್ಜಿ ಒಕ್ಕಡ ನನಗೆ ನಂಬೋಚ್ ತೊಂದರ ಗೀ ರೈಸ್ ಎಡ್ಡೆ ಆಪು ಮೂಲೆ ತೊಂದರ ಗೀ ರೈಸ್ ಮಲ್ಪು ಗಾಂಡೆ ಇಲ್ಲ ನಟ್ಟೆ ಮುಟ್ಟೆ ಕೊಯ್ದು ಕುಲ್ದಿನಿ ನಾನು ತೂಯಿದೆ ಅರೆ ಗಂಚ ಹಾಪುಜಿ ಕುಲ್ಲರೆ ಇರಿ ಎಲ್ಲೆಡೆ ಯೋಗ ಮಲ್ದಿಜಾರ ಯೋಗ ಮಾಡ್ತೆ ಎಲ್ಲೆಡೆ ಯೋಗ ಮಾಡ್ತಾರೆ ಯಾನು ಉಂಟೆ ಸುಂದು ಕೊರ್ಲೆ ಇತ್ತು
ಏನಪ್ಪ ಇದು 7 ಅಪ್ ಡಿ ಮಾರ್ಟ್ ಒಂಜಿ 7 ಅಪ್ ಆವಲಿ ಜಿಲ್ಲೆಗೊಂಡ ರೆಡ್ ಲೀಟರ್ಗ್ ಏತ ಆಫ್ ಇತ್ತುಂಡು ಏತ ಕಂತಿ ಏತ ಆಫ್ ಏನು 7 ರೂಪಾಯಿಗೆ ನಮಕ್ ಇದು ಒಂಜೇ ಲೋಟ ಮೈತದಾರು ಸ್ವಲ್ಪ ಅತ್ತಪ್ಪ 80 ರೂಪಾಯಿ 85 ಅನ್ನ ರೆಡ್ಡೇ 1/4 ಲೀಟರ್ ಲಾಭ ಏತ್ ನಮ್ಮ ಮಲ್ಲಗನ ಪಾತ್ ಲಾಭ ಡಿಮಾರ್ಟ್ ದಾದಾಪುರ ಕಂದಿನಿಂದು ಆಂಡ ಈ ವಿಡಿಯೋಡೆ ಪಾಡುವೆ ಇದನ್ನ ಎಲ್ಲದ ವಿಡಿಯೋಡೆ ಪಾಡುವೆ ಈ ವಿಡಿಯೋಡೆಗೆ ಒನಸ ಆಂಡತ ಈ ವಿಡಿಯೋಡೆಗೂ ಮುಗಿಪುವೆ ಸಾಲೆ ಮುನ್ನೊಂದುಲ್ಲೆರು ನಿಕ್ಲೆ ಎದ್ದುವೆ ಮಲ್ಲ ಲಡ್ಡು ಬೀಳ್ತು ಅವ್ರು ಬಿಡ್ಲ నీకు నాలుగు కమెంట్ కూడా జరించాల్సింది పోలేదని చాలుతుంది ఆయన ద్రాక్ష తిట్టుకుండా ఆపుజీ గీ రైస్ ఒక ద్రాక్ష కరెంట్ వాడి ఆపుండా